ಹಾಯ್, ನಮಸ್ಕಾರ ಮಾತಾಡಲ್ಲ. ಸರ್ಕಸ್ ಸಿನಿಮಾ ರಿಲೀಸ್ ಆದ್ ಒಂಜಿ ತಿಂಗೊಲಾಂಡ್ ಪಂಡ 5 ವಾರ ಕರೆಂಡ್. ಪಂಡ ಐನೇ ಸಂಡೇನಿ. ಐನೇ ಸಂಡೆ ಎಂಚೊಂಡು, ಜನ ಏತುಲ್ಲೇರು, ಏತ್ ಎಂಜಾಯ್ ಮಂತುಲ್ಲೇರು ತೂಕವಲೆ. ಸ್ವಪ್ನ ಸುಂದರಿಯೇ, ರತ್ನ ಮಂಜರಿಯೇ. ಐದನೇ ವಾರ ನಮ್ಮ ಸರ್ಕಸ್ ಹೌಸ್ಫುಲ್ ಪ್ರದರ್ಶನ ಯಾವೊಂದು ಪಂಡ ಈ ಕಾರಣ ನಿಖಿಲ್. Thank you so much. ನಿನ್ನನ್ನು ಏಪತ್ತು ಯಾನು ಬೋಲ್ಡಾಯೇನೆ. ನಿಖಿಲ ಮೋಕೆ ಪ್ರತಿ ಒಂದು ಎಡ್ಡೆ ತುಳು ಸಿನಿಮಾದ ಮಿತ್ರ ಒಪ್ಪಣ. ಯಾಕೆ ಪಂಡ ಸರ್ಕಸ್ ಸಿನಿಮಾ 139 ಥಿಯೇಟರ್ ರಿಲೀಸ್ ಆಗಿರ ತುಳುತ ತುಳು ಸಿನಿಮಾ ಆಗ್ತದೆ.